ಹಾಯ್ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್. ಮತ್ತು ಎಂಚಲ್ಲರು ಸೌಖ್ಯ ಉಲ್ಲರತೆ ಇನ್ನಿದಾದ ಗೊತ್ತುಂಡಿ ನಮ್ಮ ಸ್ಪೆಷಲ್ ಅದೊಂಜಿ ಟೊಮೆಟೊ ಬಾತ್ ಮಲ್ಪೊಡು ಉಂದುಲ್ಲೇನು. ಟೊಮೆಟೊ ಬಾತ್ಗೆ ದಾದ ಪೂರ ಬೋಡು ಎಂಚ ಮಲ್ಪುಡು ಭಾರಿ ಈಸಿ ಉಂಡು. ಮಲ್ಲ ವಿಶೇಷವಾದದಲ್ಲ ಒಂದುಜ್ಜಿ ದಯಪನಂಡ ಒಂದು ಏರಿಯಾಗ್ಲ ಮಲ್ಪೊಲಿ ಬ್ಯಾಚುಲರ್ನ ಕಲೆಗ್ ಈ ಕಜಿಪು ಮಲ್ಪೊಡು ಅವು ಮಲ್ಪೊಡು ಒಂದು ಮಲ್ಪೊಡು ಒಂದು ಟೆನ್ಷನ್ ಉಪ್ಪುಂಡು. ಆಂಡ ಒಂದು ಕಜಿಪುಲ ಬರ್ಚಿ ದಾಲ ಬರ್ಚಿ ಡೈರೆಕ್ಟ್ ನಮ್ಮತ್ತೆ ದಾದಪುರ ಮಲ್ಪೊಡು ತೂರ್ಲಿ ಭಾರಿ ಶೋಕ್ ಹಾಪುಂಡು ಟೇಸ್ಟಿ ಆದುಪ್ಪುಂಡು. ಬಲೆ ಎಂಚಿನ ಪುರ ಬೋಡು ತೂದು ನಮ್ಮ ಟ್ರೈ ಮಲ್ಪುಗ ಫಸ್ಟ್ಗಿತ್ತೆ. ಓಕೆ ಸ್ಟಾರ್ಟ್ ಮಲ್ಪುಗ ಬಲೆ ಪೋಯಿ ಮೂಲಿಯಾನು ಒಂಜಿ ಗ್ಲಾಸ್ ದತ್ತು ಸೋನಾ ಮಸೂರಿ ಅರಿನ ಪಾಡೊಂದಿಲ್ಲ నేను ಚೋಕುಡು ಕ್ಲೀನ್ ಮಲ್ತುದು ದೀಕ ಅರಿನು ಸೋಕುಡು ಲುಂಬುದು ಮತ್ತು ದಾಲ ಇಜ್ಜಿ ಕ್ಲೀನ್ ಉಂಡು ಹರಿ ಒಂಜಿ ಬಣಲ ದೀತೇನು ಬಣಲೆಗೆ ಒಂಜಿ ಚೂರು ಎಣ್ಣೆ ಪಾಡ್ಗ ಎಣ್ಣೆ ಪಾಡ್ದು ಒಂಜಿ ಆಜಿ ಬೇಡಗೆ ಮೆಣಸುದ ತಂದೇನು ಒಂಜಿ ಆಜಿ ಏಲುಂಡು ಬೇಡಗೆ ಮೆಣಸುದ ತಂದೆ ನೀನು ಶೋಕುಡು ಫ್ರೈ ಮಲ್ಪುಗ ಸಿಮ್ಮುಡದು ಇದು ಫ್ರೈ ಆಗೋಡು. ಓಕೆ ಲೈಟ್ ಫ್ರೈ ಆನಾಗ ನಮ್ಮ ಒಂಜಿ ಟೇಬಲ್ ಸ್ಪೂನ್ ಕೊತ್ತಂಬರಿ ಬೀಜ, ಒಂಜಿ ಗ್ಲಾಸ್ ಅರಿಕ್ ಒಂಜಿ ಟೇಬಲ್ ಸ್ಪೂನ್ ಕೊತ್ತಂಬರಿ ಬೀಜ, 1/4 ಟೇಬಲ್ ಸ್ಪೂನ್ ಜೀರಿಗೆ, ಒಂತೆ ಕರಿಬೇವು ಸೊಪ್ಪು ಸಾಮಾನು ಫ್ರೈ ಆಗೋಂದು ಬಣ್ಣಾಗ ನಮ್ಮ ಈಮೇಟ್ ತಾರಾಯಿ ಒಂಜಿ 2 ಮುಷ್ಟಿದಾತು ತಾರಾಯಿ ಪಾಡೋಡು ನೆಲ್ಲ ಒಟ್ಟಿಗೆ ಫ್ರೈ ಮಲ್ಪುಗ ಸೋಕು ಫ್ರೈ ಆಗೋದು ಅವೇ. ಇತ್ತ ಮೂಲು ಶುಂಠಿ ಒಂಜಿ ಈತುದ್ದದ ಶುಂಠಿ ಬೊಕ್ಕ ಬೆಳ್ಳುಳ್ಳಿ ಒಂಜಿ ಆಜೇಸಲು ಬೊಕ್ಕ ಟೊಮೆಟೊ ಮಲ್ಲ ಒಂಜಿ ಮೂಜಿದೆ ತೊಂದೆ. ಈ ಟೊಮೆಟೊ ನೀನು ಪೂರ ಒಟ್ಟಿಗೆ ನೆಕ್ಕೆ ಪಾಡ್ದ ಸೋಕು ಫ್ರೈ ಆಗೋದು. ಮಸ್ತದಲ್ಲ ಫ್ರೈ ಆಗೋದು ಟೊಮೆಟೊದ ಈ ಮಿತ್ತದ ಸ್ಕಿನ್ನು ತುಳ್ಳು ಮಿತ್ತದ ಸ್ಕಿನ್ ಒಂಜಿ ಚೂರು ಓಪನ್ ಡೈ ಆಗು ಒಂದು ಆಂಡ್ ಇತ್ತೆ. ಲಾಸ್ಟ್ಗೆ ಒಂಜಿ ಚೂರು ಮಂಜಲ್ದ ಪೊಡಿ ಪಾಡ್ಗ ಒಂಜಿ 1/4 ಟೇಬಲ್ ಸ್ಪೂನ್ ದಾತು ಯಾವು ನಾನು ಬಂದ್ ಮಲ್ತದು ಒಂದು ಚೌಲಿ ಆಯ್ಬೊಕ್ಕ ಮಿಕ್ಸಿಡ್ ಪಾದು ಸಣ್ಣ ಕಡೆ ಓಡು ಗ್ರೈಂಡ್ ಆಯ್ಬೊಕ್ಕ ಇಕ್ಲೆಗೆ. ಓಕೆ ಸ್ಟವ್ ಆಫ್ ಮಲ್ತಂದಿಲ್ಲ ನಾನು. ಓಕೆ ಆಂಡೊಂದು ಚೌಲಿ ಅವಡು ಓಕೆ ಚೌಲಿ ಆಂಡು ಆಯ್ತಾ ಮಿಕ್ಸಿ ಪಾಡ್ದು ಗ್ರೈಂಡ್ ಮಲ್ತದೆ ನಾನು ಬರ್ಪೆ. ಓಕೆ ಗ್ರೈಂಡ್ ಮಲ್ತು ಕಂತೇನು ಮಿಕ್ಸಿಡ್. ಓಕೆ ನಮ್ಮ ಸ್ಟಾರ್ಟ್ ಮಲ್ಪುಗ ಮೂಲು ಯಾನು ಸಮ ಪ್ರಮಾಣಡು ತಾರದೆಣ್ಣೆಲ್ಲ ತುಪ್ಪಲ್ಲ ಯೂಸ್ ಮಲ್ತೊಂದುಲ್ಲ. ಒಂಜಿ 2 ಟೇಬಲ್ ಸ್ಪೂನ್ ದಾತು ತಾರದೆಣ್ಣೆ, 2 ಟೇಬಲ್ ಸ್ಪೂನ್ ದಾತು ತುಪ್ಪ ಒಂಜೇಲ ಕೊಪ್ಪೊಡು. ಓಕೆ ಮೂಳು ಒಂಜಿ 1/4 ಟೇಬಲ್ ಸ್ಪೂನ್ ದಾತು ಜೀರಿಗೆ ಪಾಡೊಂದುಲ್ಲ, ಒಂತ ಕರಿಬೇವಿದ ಸೊಪ್ಪು, ಕ್ಯಾಶ್ಯೂನಟ್ ಪಾಡೊಂದುಲ್ಲ, ಒಂಜಿ ಮಲ್ಲ ಸೈಜ್ದ ನೀರುಳ್ಳಿ ಪಾಡೊಂದುಲ್ಲ, ಇನ್ನೊಂಜಿ ಚೂರು ಕೆಂಪಾವಡು, ತೆನೆ ಗಮ್ಮಂದು ಬರೋಂದುಂಡು ಪರಿಮಳ, ತುಪ್ಪದ ಪರಿಮಳ ತಾರದೆಣ್ಣದಲ್ಲ ಪರಿಮಳ ಬರೋಂದುಂಡು. ಓಕೆ ಕಡೆ ದಿನ ಅರೆಪುನು ಇತ್ತನೆಕ್ ಪಾಡ್ಗಣಮ ಒಂದು ಶೋಕುಡು ನೆಟ್ಟೆ ಫ್ರೈ ಆಗೋದು ಎಣ್ಣೆಡೆ ಫ್ರೈ ಆಗೋದು ತುಪ್ಪ ಒಡ್ಲ ಎಣ್ಣೆ ಇಲ್ಲ ಶೋಕು.
ಇತ್ತೇನೆಕ್ ರುಚಿಗೆ ತಕ್ಕ ಚೂರು ಉಪ್ಪು ಪಾಡ್ಗ ಉಪ್ಪು ತೂದು ಪಾಡ್ಲೆ ಮೂಲು 1 ಟೇಬಲ್ ಸ್ಪೂನ್ ಸಕ್ಕರೆ ಪಾಡೊಂದುಲ್ಲ ಶುಗರ್ ಒಂದು ಟೇಸ್ಟ್ಗೆ ಪಾಡ್ನು ಶುಗರ್ ಮೂಲು ಯಾನು 1 ಗ್ಲಾಸ್ ಅರಿಕ್ 2 ಗ್ಲಾಸ್ ನೀರು ಪಾಡೊಂದುಲ್ಲ ಓಕೆ ಓಕೆ ಒಂದು ಕೊದ್ದೊಂದುಂಡು ಮಸಾಲೆ ನಮ್ಮ ಇತ್ತ ಅರಿನು ಪಾಡ್ಗ ನೆಕ್ ಅರಿ ಪಾಡ್ದು 2 ಸಿಟಿ ಬರ್ಪಂಡ ಯಾವು ಬೊಕ್ಕ 2 ಸಿಟಿ ಬರ್ಪದು ಆಯ್ತ ಸಿಟಿ ದಂಬು ಪೋಯ್ ಬೊಕ್ಕ ಓಪನ್ ಮಲ್ತದು ಅಂತ ಕೊಡ್ತು ದೀವೋಡು ವರಾಣೆ ಕಾಯಿಲ್ ಪಾಡ್ರೆ ಪೊಚ್ಚಿ ಓಕೆ ವರ ಅರಿ ಪಾಡ್ದು ವರ ಇಂಚ ಮಲ್ಪುಗ ನೆಕ್ಸ್ಟ್ ಇತ್ತನೆಕ್ ಕುಕ್ಕರ್ಗೆ ಲಿಡ್ ಪಾಡ್ದು ಸಿಟಿ ಪಾಡ್ದು ಬೇಯಕ್ಕ 2 ಸಿಟಿ ಯಾವು